ಹಲೋ. ಹಾಯ್. ನಮಸ್ತೆ. ಬ್ಲಾಗ್. ಎಂಗುಲು ಕೈತಲ್ ಇಂಚಿನ ಮೋನೆ ಎಂಕುಲು ಇತ್ತೆ ಒಡೆ ಗುಡ್ಡೆ ಇದು ಗುಡ್ಡೆ ಗುಡ್ಡೆ ಗುಡ್ಡೆ. ಅದು ನೆತ್ತಿಲ ಗುಡ್ಡೆ. ನೆತ್ತಿಲ ಗುಡ್ಡೆ ಪೋಂದುಲ ಕತ್ತರ ಜಾಗ. ಇಲ್ಲಡೆ ಬರ್ರೆ ಬಂದ. ಒಂಜಿ ಡ್ರಿಂಕ್ ಒಂಜಿ ದಿನ ಹೊಸತ್. ಅಂಚ ಪುನಃ ಕಡೆ ಮರ್ರೆ ಉಂಡು ಬಂಡೆ. ನಿಂದೆ ಟರ್ನ್, ನಿಂದೆ ಟರ್ನ್ ಅಣ್ಣ, ಅಣ್ಣ ಅಂದೆ. ಇದು ಓಣಿದಲ್ಲೇ ಪೋಯರೆ. ಕತ್ತಲೆ. ಕತ್ತಲೆ ಅವನಿಗೆ. ಲೈಟ್ ಲೈಟ್ ಜೊತೆ ಅವು ಬಂಡ ಕತ್ತಲೆ ಅದೇ ಬಂಡ ಮೂಲು ಲೈಟ್ ಬರಿ ಗುಡ್ಡೆ. ಕೇರೆ ಬಂದು ಬಾಡಿಗೆ ಹಾಪುಂಡು. ಗುಡ್ಡೆ ಬಂಡ ಕತ್ತಲೆ ಮೂಲು ಯಾರೆಲ್ಲ ಉಪ್ಪೇರು ಅವಿ ಬಂಡ ರಟ್ಟು ಕೇಸ್ ಗಣೇರಂದು ಪಂತೇರಿ ಬೊಕ್ಕ ಗೊತ್ತಿ. ಓಡಿಗೆ. ಗುಡ್ಡು ಉಂಟಾ ಗೊತ್ತಿ ಜನ ಬೋದು. ಒಳ್ಳೆ ನನ್ನ ಅಡಿಬೋದು ನಮ್ಮ. ನಮ್ಮ ಅವ್ಳು ಬೋದು, ನನ್ನ ಪಾತೆ. ಏ, ಅವ್ಳು ಬರ್ಚಿ, ಬರ್ಚಿ, ಬರ್ಚಿ. ಬರ್ಚಿ ಅಂತ ಮೂಲು ಕುಳೆ ದಿಕ್ಕುಡು. ಒಳ್ಳೆ ದಿಕ್ಕುಂಡ. ಮೂಲು ತೂಲೆ ಪಂಡ್ರ ಬುಜಿ. ಯಾರು ಕದ ಕನ್ನಡಿ ಪುರ ಭಾಷೆ ಅಲ್ಲ. ಒಳ್ಳೆಲ್ಲ ಭಾಷೆ ಹೋಗ್ತೀಯ ಚಿಕ್ಕ ಚಿಕ್ಕ. ಅಲ್ಲ, ಅಲ್ಲ, ಭಾಷೆ ಇಲ್ಲ, ಅಲ್ಲ, ಅಲ್ಲ, ಭಾಷೆ ಇಲ್ಲ. ಅಲ್ಲ, ಫುಲ್ಲು ತೂ ಬಿಡ್ತು ತುಲೆ ಹುಲ್ಲು ಬೊತ್ತುದುಂಟು. ನಮ್ಮಡಿ. ಕತ್ತಲೆ ಮುತ್ತು ತೋಜಿ ಗೊತ್ತ. ಲೈಟ್ ಬಾರ್ಡೆ. ಬೊಕ್ಕ ಬಣ್ಣ ತೋಪ ಬರ್ದಾಗ. ಪರ್ದ ಉಂತು ತೋಜ. ಬರ್ದಾಗ ಉಂಟು ನಮ್ಮ ಲೈಟ್ ಬಾರ್ ತೋಜ. ಬೊಕ್ಕ ಎಂಗ್ಲು ಪೋಪುನ ಸಾದಿ. ಸಾದಿ ಒಂತೆ ಸರಿ. ಮಂಡ ಇತ್ತ ಮೂರು ಜನ ಉಲ್ಲ ಗಾಡಿ ಗರಗರ. ಗಾಡಿ ಸ್ವ್ಯಾಂಗ್ ಸ್ವ್ಯಾಂಗ್ ಆಪುಂಡು ಅಂಚಿ ಇಂಚಿ. ಎತ್ತೆ ಎಂಕುಲು ಎತ್ತೊಂದು ಬತ್ತ ಅರ್ಧ ಸಾದಿ ಎತ್ತೆ ಅದ. ಅದು ಗಾಡಿದ ತೋಜು. ಗಾಡಿ. ನೇರ ಉಲ್ಲೇರು ಉಲ್ಲೇರ್ತದ. ಊರು ಸರ್ತ ಮಿತ್ತು ಮಿತ್ತು. ಇಂದ ಇಂಚದ. ಹಾ, ಎಂಚ ಎಂಚ. ಇತ್ತೆ ಸತ್ತ ರೋಡ್ ಬಿದಾಡಿ ನಮ್ಮ. ಸರ್ತ ಅರ್ಸನ. ಕಲ್ಲ ಕಲ್ಲ ರೋಡಿ. ಎತ್ತೊಂದು ಬತ್ತುಂಡು. ಹಿಡಿದು ಕೆಲವು ಪಂತಿ ಗುರು ಸೂಬು. ಲೇ ಫುಲ್ ತೂ ಬಿಡ್ತು ಬೊತ್ತುದುಂಡು. ಹಾ, ಗಾಡಿ ಉಂಡು ಅರ್ಸನ. ಹಾ ಹಾ, ಕಾರ್ ಕಾರ್ ಕಾಣ ಇದೆ. ಪಂತೇರು ಕಾರ್ ಉಂಡು, ಕಾರ್ ಉಂಡು ಅಂದ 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 ಅಂದ. ಕಾರ್. ನಾನು ಮಾಂಬ ಇದ್ದೀನಿ, ಮಾಂಬ ಇದ್ದೀನಿ. ಎತ್ತೆ ಎಂಕುಲು ಎತ್ತಿಯ ಡೌನ್ ಉಲ್ಲ ಅರ್ಸನ. ಡೌನ್ ಪೋಯರ್ಲ ಪೊಡಿಗೆ ಹಾಪುಂಡು ಇಂಕ್ ಮೂಜಿ ಒಂಜಿ ಜನ ಜಾರಂಡ ಅಂದ್ ಗಾಡಿ. ಇಜ್ಜಿ ಇಜ್ಜಿ ತಿರ್ತಿ. ಪೋಪ. ಇಲ್ಲಡೆ ಬರ್ರೆ ಅಂತ ನಮ್ಮ ಇಲ್ಲಡೇನು ಪೋಡಿಗೆ. ಏ, ಗಾಡಿ ಜಾರಂದತ್ತೆ. ಯಾರಂದ್ಯಾ ಬ್ಲಾಗ್ ಉಂಟು. ಅಡೆಗೆ ರಡ್ಡು ಡಿಸ್ಪ್ಲೇ ಮತ್ತು ಬೊಕ್ಕ ಅಲ್ಲ ಅಲ್ಲ, ಅವ್ಳು ಮನೀಶ್ ಮನೀಶ್ ಬರ್ಬೆ ಅಂತಿದೆ ಅಲ್ಲ, ಮನೀಶ್ ಚರಣ ಇದು ಹೆಂಗ್ ಬ್ಲಾಗ್. ಬ್ಲಾಗ್ ಕೆಲವು ಕುಲೆಕ್ಕುಲು ಪೂರ ತಿಕ್ಕೊಂದುಲ್ಲೆರ್. ರಡ್ಡು ಕುಲೆ ದಿಕ್ಕುನು. ಕೊಲೆ ದಿಕ್ಕಲು. ತುಲೆ ತುಲೆ ತುಲೆ. ಒಂಜೊಂಜಿ ಅಲ್ಲ, ಒಂಜಿ ಕುಲೆ. ಗಾಡಿ ಜಾರುಂಡು ದೂರ ನಾಲೆಜ್ ಒರಿತಿಜ. ಬೇಗ ಪೋಯ್ ಖಾಲಿ ಆತನಿಗೆ. ಅಂಚ ಖಾಲಿ ಆತನ ಪಣಂದುಲೆ ರಂಚ ಚೂ ಟೆನ್ಷನ್ ಆವೊಂದುಂಡು ಎಂಕ್ಲೆಗ್. ಟೆನ್ಷನ್ ಅದು. ಕಾಲೇಜಿ ಮೂಲೆ ಕೈತಲ್ ಬಾರ್ದು. ಎಂಕುಲು ಬತ್ತ ಎತ್ಯ ಇಲ್ಲಡೆ ಇಲ್ಲಡೆ. ಜಾಲಗಿತ್ತೆ ಪೊಕ್ಕೊಂದುಲ್ಲ. ಇಲ್ಲ, ಜಾಲ ಜಾವನೆಲ್ಲ ಪೂರ ಕುಲ್ದೇರು. ಜವನ ಪೂರ ಕೊಲ್ದೇರು. ಪೂರದ. ಜವನ ನೀರಿ ಜನ ಕೊಲ್ದಾರೆ ಅದು ಗೊತ್ತಿತ್ತು. ಬ್ಲಾಗ್ ಕಟ್ಟಮ್ಮ. ಕಟ್ಟ ಕಟ್ಟವು. ಹಾ, ಬೊಕ್ಕ ಬರ್ಪಾಂಡು. ನನ್ನ ಬೊಕ್ಕ ಆಯ್ತು.